ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 12/3/23. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಆದುಂಡು 18/1/94 ಮಧುಬನ. ಬ್ರಾಹ್ಮಣ ಜನ್ಮದ ಆದಿದ ವರದಾನ ಸ್ನೇಹದ ಶಕ್ತಿ. ಇನಿ ನಾಲು ಕಡೆಟುಪ್ಪುನಂಚಿನ ಸರ್ವ ಮಾತಾ ಜೋಕುಲ್ನ ಸ್ನೇಹ ಸಂಪನ್ನ ಸ್ಮೃತಿಗಳು ಸಮರ್ಥ ಬಾಬನ ಕೈತಲು ಸ್ನೇಹದ ಸಾಗರಣ ಸಮಾನ ಮುಟ್ಟುಂಡು. ಪ್ರತಿಯೊಂಜಿ ಜೋಕುಲ್ನ ಹೃದಯಡು ಹೃದಯರಾಮನ ಸಮಾವೇಶ ಆದುಲ್ಲೆರು. ಅಂಚನೆ ಹೃದಯರಾಮನ ಹೃದಯಡು ಸರ್ವ ಸ್ನೇಹಿ ಜೋಕುಲು ಸಮಾವೇಶವಾದುಲ್ಲೆರು. ಸ್ನೇಹಲ ಮಸ್ತ್ ಮಲ್ಲ ಶಕ್ತಿ ಆದುಂಡು. ಸ್ನೇಹದ ಶಕ್ತಿದ ಪರಿಶ್ರಮನು ಸಹಜ ಮಲ್ಪೆರೆಗ್ ಒಲ್ಪ ಪ್ರೀತಿಯುಂಡು ಅಲ್ಪ ಪರಿಶ್ರಮ ಆಪುಜಿ. ಪರಿಶ್ರಮಲು ಮನೋರಂಜನೆ ಆದು ಬುಡ್ಪುನು, ಗೊಬ್ಬು ಆದುಪ್ಪುನು. ಸ್ನೇಹದ ಶಕ್ತಿ ದೇಹ ಅಂಚನೆ ದೇಹದ ಪ್ರಪಂಚರ್ದು ಸೆಕೆಂಡ್ ಮರತು ಬುಡ್ಪುನು. ಸ್ನೇಹಡು ಎಂಚಿನೆನು ಮರಪೊಡು ಐನು ಮರಪೊಲಿ, ಎಂಚಿನ ನೆನಪು ಮಲ್ಪೊಡು ಪಂದು ಇಷ್ಟ ಮಲ್ಪೊರು ಐಟ್ ಸಮಾವೇಶ ಆದು ಬುಡೊಲಿ. ಸ್ನೇಹದ ಶಕ್ತಿ ಸಹಜವಾದ ಸಮರ್ಪಣೆ ಮಲ್ತು ಬುಡ್ಪುಂಡು. ಸ್ನೇಹಲ ಸದಾ ಪ್ರತಿ ಸಮಯಡು ಪರಮಾತ್ಮನ ಸಂಗದ ಅನುಭೂತಿ ಮಲ್ಪೊಂಡು. ಸ್ನೇಹಲ ಸದಾ ತನ್ನ ಮಿತ್ ಬಾಬನ ಆಶೀರ್ವಾದದ ಅಭಯ ಹಸ್ತ ಛತ್ರ ಛಾಯೆದ ಸಮಾನ ಅನುಭವ ಮಲ್ಪುಂಡು. ಸ್ನೇಹ ಅಸಂಭವನು ಸಂಭವ ಈತ್ ಸಹಜ ಮಲ್ತು ಬುಡ್ಪುಂಡು. ಅವು ಎಂಚ ಪಂಡ ಕಾರ್ಯ ಆದು ಬುಡ್ತುಂಡು ಪನ್ಪುಲೆಕ. ಸ್ನೇಹ ನಿಷ್ಫಲ ಪಂಡ ಪ್ರತಿ ಸಮಯ ನಿಶ್ಚಿಂತ ಅನುಭವ ಮಲ್ಪೌಂಡು. ಸ್ನೇಹ ಪ್ರತಿ ಕಾರ್ಯಡು ನಿಶ್ಚಿತ ವಿಜಯೀ ಸ್ಥಿತಿದ ಅನುಭವ ಮಲ್ಪೌಂಡು. ಇಂಚಿನ ಸ್ನೇಹದ ಶಕ್ತಿದ ಅನುಭವ ಮಲ್ತೊಂದುಲ್ಲರತ್ತೆ ಬಾಪ್ತಾದಾಗ ಗೊತ್ತುಂಡು. ಮಸ್ತ್ ಜನ್ಮಡು ಮಸ್ತ್ ಪ್ರಕಾರದ ಪರಿಶ್ರಮ ಮಲ್ತದು ಸುಸ್ತಾಪನ ಆತ್ಮ ಆದುಲ್ಲೆರು. ಬೇತೆ ಬೇತೆ ಬಂಧನಡು ಬಂಧಿತಾಪನ ಆತ್ಮ ಆದುಪ್ಪುನ ಕಾರಣ ಪರಿಶ್ರಮ ಮಲ್ತೊಂದುಲ್ಲೆರು. ಆಯ್ನೆರ್ದವರ ಬಾಪ್ತಾದ ಪರಿಶ್ರಮದ ಮುಕ್ತಾಯಗಾದ ಸಹಜ ವಿಧಿ ಸ್ನೇಹದ ಶಕ್ತಿನ ಮಾತಾ ಜೋಕ್ಲೆಗ್ಲ ವರದಾನಡು ಕೊರ್ಪೇರು. ತಮ್ಮ ಬ್ರಾಹ್ಮಣ ಜೀವನದ ಆದಿದ ಸಮಯನು ನೆನಪು ಮಲ್ತೊಂಡೆರಡ ಜನ್ಮ ಆನಗನೆ ಮಾತೆರೆಗ್ಲ ಸ್ನೇಹದ ಶಕ್ತಿಯೇ ಹೊಸ ಜೀವನನು ಕೊರ್ತನು. ಸ್ನೇಹದ ಅನುಭೂತಿಗಾದ ಪರಿಶ್ರಮ ಮಲ್ಪೊಡ ಪರಿಶ್ರಮ ಮಲ್ಪೊಡಾದುಪ್ಪುಂಡೆ ಸಹಜ ಅನುಭವ ಮಲ್ತೊಂದುಲ್ಲರತ್ತೆ. ಅಂಚಂದು ಈ ಆದಿ ಜನ್ಮದ ಅನುಭೂತಿಯ ವರದಾನವಾದುಂಡು. ಪ್ರೀತಿ ಪ್ರೀತಿಡೆ ಮುರುಕುದು ಬಿಡ್ತಾರೆ. ಸದಾ ಈ ಸ್ನೇಹದ ವರದಾನವನ್ನು ಸ್ಮೃತಿಟ್ಟು ದೀವನಡಾಪನು. ಪರಿಶ್ರಮದ ಸಮಯಡ್ಲ ಈ ವರದಾನದ ಮೂಲಕ ಪರಿಶ್ರಮವನ್ನು ಪರಿವರ್ತನೆ ಮಲ್ಪೊಲಿ. ಬಾಪ್ತಾದಗು ಜೋಕುಲು ಪರಿಶ್ರಮ ಮಲ್ಪುನ ಎಡ್ಡೆ ಅದು ಪೂಜಿ. ಸ್ನೇಹದ ಶಕ್ತಿದ ವಿಸ್ಮೃತಿ ಪರಿಶ್ರಮದ ಅನುಭವ ಮಲ್ಪೌಂಡು. ಏತೆ ಮಲ್ಲಾಯನ ಎಂಚಿನ ಪರಿಸ್ಥಿತಿಯ ಆದುಪ್ಪು ಪ್ರೀತಿರ್ದು ಸ್ನೇಹರ್ದು ಪರಿಸ್ಥಿತಿ ಮನ್ಪುನ ಪರ್ವತಲ ಪರಿವರ್ತನೆ ಅದು ನೀರ್ದ ಸಮಾನ ಹಗುರಾದ ಬುಡ್ಪುನು. ಕಲ್ಲನ್ನು ನೀರಾದ ಮಲ್ತು ಬುಡೋಲಿ. ಮಾಯೆ ಎಂಚಿನ ಭಯಾನಕ ರೂಪ ಅತ್ತನ ರಾಯಲ್ ರೂಪನೇ ಎದುರಿಸಡು ಪಂಡಿತ್ತಂಡಲ ಸೆಕೆಂಡ್ ಸ್ನೇಹದ ಸಾಗರಡು ಸಮಾವೇಶ ವಾಪರ್ ಪಂಡಿತ್ತಂಡ ಮಾಯದ ಶಕ್ತಿ ಸಮಾಪ್ತಿ ಆದ ಬಿಡ್ಕೊಂಡು. ತಮ್ಮ ಸಮಾವೇಶ ಮಲ್ಪುನ ಶಕ್ತಿ ಶಿವ ಮಂತ್ರ ಅತ್ತು ಅಂಡ ಶಿವ ಮಂತ್ರ ಆದ ಬಿಡ್ಕೊಂಡು. ಮಾತೆರ್ನಲ ಕೈತಲು ಶಿವ ಮಂತ್ರದ ಶಕ್ತಿ ಉಂಡತ್ತೆ ಅತ್ತು ಕಳೆದು ಪೋತುಂಡೆ. ಶಿವ ಸ್ನೇಹುಡು ಸಮಾವೇಶ ಆದ ಬುಡ್ಲಿ. ಕೇವಲ ಮುರುಕುದು ಲಕ್ಕುನಕ್ಲತ್ತು ಒಂತ ಸಮಯ ಅಂಡಲ ಸ್ಮೃತಿ ಟುಪ್ಪರ ಮಧುರ ಬಾಬಾ ಪ್ರಿಯವಾಯಿನ ಬಾಬಾ ಪನ್ಪುನ ಸ್ಮೃತಿ ಟುಪ್ಪುಲೆ. ಕೇವಲ ಮುರ್ಕುದು ಲಕ್ವರಂದಿತ್ತನ್ನು ಮಾಯದ ಕಣ್ಣು ನಿಖಲ್ನ ಮಿತ್ತು ಬೂರುಂಡು. ಸಮಾವೇಶ ಆದು ಬುಡ್ಪಾರಂದಿತ್ತಂಡ ಮಾಯದ ಕಣ್ಣದು ದೂರ ಆದು ಬುಡ್ಪಾರು. ಅಂಚನೆ ಇಂದಿದಾನೆ ಮಲ್ಪೆರೆ ಬತ್ತಿಜಿಂಡ ಸ್ನೇಹದ ಶಕ್ತಿ ಜನ್ಮದ ವರದಾನ ಆದುಂಡು. ಆ ವರದಾನಡು ಮುರುಕುದು ಬುಡ್ಲೆ. ಮುರ್ಕುನಿ ಬರ್ಪುಂಡತ್ತೆ. ಸ್ನೇಹವಂತೂ ಸಹಜ ಆದುಂಡತ್ತೆ. ಮಾತೆರೆಗ್ಲ ಅನುಭವ ಉಂಡತ್ತೆ. ಏರೆಗ್ ಬ್ರಾಹ್ಮಣ ಜೀವನಡು ಆತ್ಮಿಕ ಸ್ನೇಹದ ಅನುಭೂತಿ ಇಜ್ಜಿ ಮನ್ಪುನಕುಲು ಏರಾಂಡಲ ಉಲ್ಲರ. ಸ್ನೇಹನೇ ಸಹಜ ಯೋಗವಾದುಂಡು. ಸ್ನೇಹಡು ಸಮಾವೇಶಾಪ್ನನೆ ಸಂಪೂರ್ಣ ಜ್ಞಾನವಾದುಂಡು. ಇತ್ತೆದ ದಿನತ ಮಹತ್ವಲ ಸ್ನೇಹದಾದುಂಡು. ಅಮೃತ ವೇಲೆರ್ದು ವಿಶೇಷವಾದ ವಾ ಪ್ರಕಂಪನಲು ತೇಲಾಡೊಂದುಲ್ಲರು. ಬಾಪ್ತಾದನ ಸ್ನೇಹೊಡೆ ತೇಲಾಡೊಂದುಲ್ಲರು. ಸರ್ವ ಆತ್ಮರಡ್ಲ ಒರಿ ಬಾಬನ ಹೊರತು ಬೇತೆದಾಲ ನೆನಪುಪ್ಪುಂಡೆ, ಸಹಜ ನೆನಪುಪ್ಪುಂಡೆ ಅತ್ ಪರಿಶ್ರಮ ಮಲ್ಪಡಾಪುಂಡೆ. ಅಂಚಾಂದು ಸಹಜ ದಾದಾದುಂಡು ಸ್ನೇಹದ ಕಾರಣೊರ್ದು. ಅಂಚಾಂದು ಇತ್ಯದ ದಿನಾತೆ ಸ್ನೇಹ ಉಂಡೆ. ಸಂಗಮೇಗ ಉಪ್ಪುನನೇ ಪರಮಾತ್ಮನ ಸ್ನೇಹದ ಯುಗ. ಐದವರ ಯುಗತ ಮಹತ್ವವನ್ನು ತೆರೆಯೊಂದು ಸ್ನೇಹದ ಅನುಭೂತಿನ ಅನುಭವ ಮಲ್ಪುಲೆ. ಸ್ನೇಹದ ಸಾಗರ ಸ್ನೇಹದ ವಜ್ರ ವೈಡೂರ್ಯದ ತಟ್ಟಿನ ಜಿಂಜ ಜಿಂಜ ಅದು ಕೊರೊಂದುಲ್ಲೇರು. ಆಯ್ನಿಡ್ದವರ ನಿಕ್ಲೆನ ಸದಾಕಾಲಗೂ ಅದು ಸಂಪನ್ನ ಮಲ್ತೊನ್ಲೆ. ಒಂತೆ ಅನುಭವಡೆ ಖುಷಿಯಾದ ಬಿಟ್ರೆ ಬಲ್ಲಿ ಸಂಪನ್ನ ಅದು ಬಿಡ್ಲೆ. ಭವಿಷ್ಯದಂತೂ ಸ್ಥೂಲ ವಜ್ರ ವೈಡೂರ್ಯರ್ದು ಶೃಂಗಾರ ಮಲ್ತೊನ್ಲೆ. ಇಂದು ಪರಮಾತ್ಮನ ಪ್ರೀತಿದ ವಜ್ರ ವೈಡೂರ್ಯಲೋ ಅಮೂಲ್ಯವಾದುದು ವೈನವು ಅಂಚಾಂದು ಇಂದೆರ್ದು ಸದಾ ಶೃಂಗರಿತಾದುಪ್ಪುಲೆ. ನಾಲ್ ಕಡೆಟುಪ್ಪುನ ಜೋಕುಲ ನೆನಪು ಸ್ನೇಹದ ಸದಾ ಕಾಲಲ ಬಾಪ್ತಾದ ಕೇನೊಂದುಪ್ಪೇರು. ಪಂಡ ಸ್ನೇಹದ ವಿಷಯ ಸದಾ ಕಾಲಲ ಬಾಪ್ತಾದ ಕೇನೊಂದುಪ್ಪೇರು. ಆಂಡ ಇನಿ ವಿಶೇಷವಾದ ಸ್ನೇಹ ಸ್ವರೂಪ ಜೋಕುಲಿಗೆ ಸ್ನೇಹದ ರಿಟರ್ನ್ ಸದಾ ಸ್ನೇಹಿ ಭವ. ಸದಾ ಸ್ನೇಹದ ವರದಾನದ ಮೂಲಕ ಸಹಜವಾದ ರಾಪುನ ಕಳೆತ ವಿಶೇಷ ವರದಾನನು ಕೂಡ ಕೊರೊಂದುಲ್ಲೆ. ಸದಾ ಎಂಚ ಇಲ್ಯ ಜೋಕುಲು ಉಪ್ಪೇರು ಒವ್ವೆ ಕಷ್ಟದ ಅನುಭೂತಿ ಆಪುಂಡು ಅತ್ತಂಡ ಒವ್ವೆ ಪರಿಸ್ಥಿತಿಲೇ ಬರ್ಪುಣು ಬಂದಿತ್ತಂಡ ಮಾತಾಪಿತನ ಜಕ್ಕೆಲಿಡು ಸಮಾವೇಶ ಅದು ಬಿಡ್ಪೇರು. ಅವೇ ರೀತಿ ಸೆಕೆಂಡ್ ಸ್ನೇಹದ ಜಕ್ಕೆಲಿಡು ಸಮಾವೇಶ ಅದು ಬಿಡ್ಪಾರಂದಿತ್ತಂಡ ಪರಿಶ್ರಮಡ್ದು ಪಾರಾದು ಬಿಡ್ಪಾರು. ಸೆಕೆಂಡ್ ರಾಪುನ ಕಳೆತ ಮೂಲಕ ಬಾಪ್ತಾದನ ಕೈತಲು ಮುಟ್ಟುವರಿ ಬಂದಿತ್ತಂಡ ಎಂಚಿನ ಸ್ವರೂಪಡ ಅಂಡಲ ಬರ್ಪುನ ಮಾಯೆ ದೂರದೇ ನಿಕ್ಲೆನ್ ಟಚ್ ಮಲ್ಪೆರ್ಲ ಸಾಧ್ಯ. ದಯಪಂಡ ಪರಮಾತ್ಮನ ಛತ್ರಛಾಯದ ಉಲಾಯಿಗಿದ್ದಾನೆ ಅಂಡ ದೂರೊಡ್ದುಲ ಮಾಯದ ನೆರಳು ಸಹ ಬರ್ರೆ ಸಾಧ್ಯ. ಅಂಚಾಂದು ಬಾಲ್ಯಾಪುನಿ ಅರ್ಥಾತ್ ಮಾಯರ್ದು ಬಿಡುಗಡೆ ಆಪುನಿ. ಬಾಲ್ಯಾಪುನಂತೂ ಎಡ್ಡೆನೆ ಬಾಲ್ಯಾಪುನಿತ ಅರ್ಥನೇ ಆದುಂಡು ಸ್ನೇಹಡು ಸಮಾವೇಶ ಆದುಪ್ಪುನಿ ಎಡ್ಡೆ ವಿಷಯ. ನಾಲು ಕಡೆಟ್ಲ ಹೃದಯ ರಾಮನ ಹೃದಯದ ಸಮಾವೇಶ ಆಪುನ ಜೋಕುಲಿಗೆ ಸದಾ ಪರಿಶ್ರಮನು ಪ್ರೀತಿಡು ಪರಿವರ್ತನೆ ಮಲ್ಪುನಂಚಿನ ಶಕ್ತಿಶಾಲಿ ಆತ್ಮರಿಗು ಸದಾ ಪರಮಾತ್ಮನ ಸ್ನೇಹದ ಸಂಗಮೇಗೋನು ಮಹಾನ್ ಪಂಡ್ ಅನುಭವ ಮಲ್ಪುನಂಚಿನ ಶ್ರೇಷ್ಠ ಆತ್ಮರಿಗು ಸದಾ ಸ್ನೇಹದ ಶಕ್ತಿರ್ದು ಬಾಬನ ಸಂಘ ಅತ್ತಂಡ ಆಶೀರ್ವಾದದ ಅಭಯ ಅಸ್ತನ ಅನುಭವ ಮಲ್ತೊಂದು ಬೇತಕಲಿಗಳ ಅನುಭವ ಮಲ್ಪವನಂಚಿನ ವಿಶೇಷ ಆತ್ಮಗಳಿಗೆ ಸದಾ ಸ್ನೇಹದ ಸಾಗರಡು ಸಮಾವೇಶಾಪನಂಚಿನ ಸಮಾನ ಜೋಕುಲಿಗೆ ಸ್ನೇಹದ ಸಾಗರ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ. ದಾದಿನೊಟ್ಟಿಗೆ ವಾರ್ತಾಲಾಪ. ಇತ್ಯದ ದಿನ ಎಂಚೆಂಚಿನ ಸ್ಮೃತಿ ಉಂಡು ವಿಶೇಷವಾದ will ಪವರ್ನ ಕೈ ನೆನಪುಗೂ ಬರ್ಪುಂಡೆ. Will power ಮಾತಾ ಕಾರ್ಯಂಲ ಸಹಜ ಮಲ್ತು ಬಿಟ್ಕೊಂಡು ಬ್ರಹ್ಮ ಬಾಬಾ ಹೆಚ್ಚಾದ ಸ್ಮೃತಿಗೆ ಬತ್ತೆರಡ ಅತ್ತನ ಬಾಪ್ತಾದ ರರ್ಜಲ ಸ್ಮೃತಿ ಉಂಡತ್ತೆ. ಎಂಚಿನನೆ ಆಂಡಲ ಬ್ರಹ್ಮ ಬಾಬನ ಚರಿತ್ರೆ ಮಾತೆರೆಗಲ ವಿಶೇಷವಾದ ನೆನಪಿಗೆ ಬರದುಂಡು. ಬಾಪ್ತಾದ ಏಪ ಕಂಬೈನ್ಡ್ ಆಯಿರೋ ಅಪಗಣೆ ಬ್ರಹ್ಮ ಬಾಬಲ ಬ್ರಹ್ಮ ಆದು ಬುಡಿಯರು. ಪರಮಾತ್ಮನ ಪ್ರವೇಶತೆ ಜೊತೆಯೇ ಬ್ರಹ್ಮನ ಕಾರ್ಯಲ ಸುರುವಾಂಡು. ಈ ಅವ್ಯಕ್ತ ಸ್ವರೂಪದ ಅವ್ಯಕ್ತ ರೂಪದ ಚರಿತ್ರೆಗಳ ಸಹ ಭಿನ್ನ ಅಂಚನೆ ಪ್ರಿಯವಾದುಂಡು. 14 ವರ್ಷದ ವೇದಿಕೆದ ಚರಿತ್ರೆದ ಆದಿದ್ದು ನೆನಪು ಮಲ್ತೊಂಡ್ರೆ ಏತೊಂಜಿ ತೀವ್ರ ಗತಿತ ಚರಿತ್ರೆಯಾದುಂಡು. ಅವ್ಯಕ್ತ ಪುನಿ ಅರ್ಥಾತ್ ತೀವ್ರ ಗತಿರ್ದು ಸರ್ವೇರ್ನ ಕಾರ್ಯ ಆದುಪ್ಪುಂಡು. ಸಹಜ ಪರಿವರ್ತನೆಲ ಸಹ ತೀವ್ರ ಅಂಚನೆ ಸೇವೆದ ವೃದ್ಧಿದ ಗತಿಲ ತೀವ್ರ ತೀವ್ರ ಗತಿರ್ದು ಆಂಡತ್ತೆ. ಆಯ್ನೆರ್ದವರ ಅವ್ಯಕ್ತಾಪನ ಸಮಯಲ ಸಹ ತೀವ್ರ ಗತಿರ್ದು ತಿಕ್ಕುದುಂಡು ಬಣ್ಣಾಗ ಸೇವೆಗಳ ತೀವ್ರ ಗತಿದ್ದೇ ತಿಕ್ಕುದು. ಅವ್ಯಕ್ತ ಪಾತ್ರೋಡು ಬರ್ಪುನಂಚಿನ ಆತ್ಮಲು ಸಹ ಪುರುಷಾರ್ಥೋಡು ತೀವ್ರ ಗತಿದ ಭಾಗ್ಯ ಸಹಜವಾದ ತಿಕ್ಕದು ಬಿಡ್ಪುಂಡು. ಈ ಸಮಯಡು ಬರ್ಪುನಂಚಿನ ಆತ್ಮರಿಗೆ last so fast fast so fast ಆಪುನ ವರದಾನ ಪ್ರಾಪ್ತಿಯಾದುಂಡು. ವರದಾನ ವರದಾನನು ಕಾರ್ಯರೂಪೋಡು ಕನ್ಲೆ ಕೇವಲ ಸ್ಮೃತಿಗೆ ಸ್ಮೃತಿ ತಗಲೆಗತ್ತು. ಸಮಯದ ಅನುಸಾರ ವರದಾನನು ಸ್ವರೂಪೋಡು ದೆತೊನ್ಲೆ. ಇಂದೆಡ್ದು ಫಾಸ್ಟ್ ಗತಿದ ಅನುಭವ ಮಲ್ಪರು ಅವ್ಯಕ್ತ ಪಾಲನೆ ಸಹಜವಾದೇ ಶಕ್ತಿಶಾಲಿಯಾದ ಮಲ್ಪುನಂಚಿನ ಆದುಂಡು. ಆಯ್ನೆರ್ದವರ ಏತು ವೃದ್ಧಿ ಪಡೆಯೋಡು ಪಂದು ತೆರಿಂಡೆ ಆತು ಮುಂದುವರಿಯಲಿ. ಬಾಪ್ತಾದ ಅಂಚನೆ ನಿಮಿತ್ತ ಆತ್ಮನಿಕಲ್ನ ಮಾತ ಮಿತ್ತು ಸದಾ ಅಂಚನೆ ವಿಶೇಷವಾದ ದುಂಬು ಬರ್ಪುನ ರಾಪುನ ಆಶೀರ್ವಾದ ಉಂಡು. ಈ ರೀತಿ ಉಂಡತೆ ದಾದಿನ ಆಶೀರ್ವಾದಲ್ಲ ಉಂಡು. ಕೇವಲ ಆಕನ ಲಾಭನು ಪಡೆಯುನ್ಲೆ ಸಿಕ್ ತಿಕ್ಕುನಂತೂ ಮಸ್ತು ತಿಕ್ಕುಂಡು, ಉಪಯೋಗ ಮಲ್ಪುನಿ ಕಡಿಮೆ ಮಲ್ಪರು. ಕೇವಲ ಬುದ್ಧಿನ ಕೈತಲು ಅತನ ಬರಿಟ್ ದೀವೊಂದು ಬುಡೊಚ್ಚಿ ಅನುಭವ ಮಲ್ಪುಲೆ ಖರ್ಚು ಮಲ್ಪೊಡು, ಉಪಯೋಗ ಮಲ್ಪುನಿ ಖರ್ಚು ಮಲ್ಪುನಿ ಬರ್ಪುಂಡು. ಅತ್ತಂಡ ಸಂಭಾಲನೆ ಮಲ್ತೊನ್ನವರ ಸಂಭಾಲನೆ ಮಲ್ತೊಂದುಲ್ಲರ ಮಸ್ತ್ ಎಡ್ಡೆಂಡು ಮಸ್ತ್ ಎಡ್ಡೆಂಡು ಇಂದು ಆದುಂಡು ಸಂಭಾಲನೆ ಮಲ್ತೊನ್ನಿ. ಎಡ್ಡೆನು ಸ್ವಯಂಗಾದು ಬೊಕ್ಕ ಬೇತಕ್ಲೆಗಾದು ಕಾರ್ಯಡು ಉಪಯೋಗ ಮಲ್ಪುಲೆ ಮುಲ್ಪ ಖರ್ಚು ಮಲ್ಪುನಿ ಪಂಡ ವೃದ್ಧಿ ಮಲ್ಪುನಿ ಆದುಂಡು. ಎಂಚ ಒವ್ವೆ ಅಮೂಲ್ಯವಾಯಿನ ವಸ್ತು ಆದಿತ್ತಂಡ ಐನು ಒಲ್ಪ ದೀಪರು ಲಾಕರ್ಡ್ ಪಂಡ ಉಪಯೋಗ ಮಲ್ಪುಜರು ಲಾಕರ್ಡ್ ದೀದು ಖುಷಿ ಆದುಪ್ಪರು. ಅಂಚಂದು ಕೆಲವೊಂದು ಸಾರಿ ಇಂಚ ಮಲ್ಪರ ಈ ಜ್ಞಾನ ಬಿಂದು ಮಸ್ತ್ ಎಡ್ಡೆಂಡು ವಿಧಿಲ ಮಸ್ತ್ ಎಡ್ಡೆಂಡು ಪಂದು ಕೇವಲ ಬುದ್ಧಿದ ಲಾಕರ್ಡ್ ತೂದು ಖುಷಿಯಾದ ಬಿಡ್ಪಾರ. ಅವೇ ರೀತಿ ನಿಕುಲು ಮಾತೆಲ್ಲ ಲಾಕರ್ಡ್ ದೀಪರ ಹತ್ತು ಉಪಯೋಗ ಮಲ್ತೊಂದುಲ್ಲಾರ ಎಡ್ಡೆ ವಿಷಯ. ಪಾಂಡವ ಸೇನೆದ ಗತಿತಾದುಂಡು ಕೇವಲ ಎಡ್ಡೆಂಡು ಎಡ್ಡೆಂಡು ಪಂದು ಪನ್ಪುನಂತೂ ಅತ್ತು. ಇಂಚಿನ ಸೈನ್ಯ ತಯಾರಾವಡು ಐನೆಡ್ದವರ ಸೆಕೆಂಡ್ ಏರಗಾಂಡಲ ಆದೇಶ ತಿಕ್ಕಡು ಐನು ಮಲ್ತು ಬಿಡೋಡು. ಈ ರೀತಿ ತಯಾರಾದುಲ್ಲರ ಶಕ್ತಿ ಸೇನೆ ತಯಾರಾದುಂಡೆ ಶಕ್ತಿದ ಸೇವೆನೆ ನಿಕುಲ್ನಾದುಂಡು ಪಾಂಡವರ್ನೇ ಅಕಲ್ನಾದುಂಡು. ಪಾಂಡವರ್ನ ಸಹಯೋಗ ಇಜ್ಜಂದೆ ಶಕ್ತಿ ವೃದ್ಧಿಯಾರ ಸಾಧ್ಯ ಇಜ್ಜಿ, ಶಕ್ತಿಯರ್ನ ಸಹಯೋಗ ಇಜ್ಜಂದೆ ಪಾಂಡವರ್ಲ ವೃದ್ಧಿಯಾರ ಸಾಧ್ಯ ಇಜ್ಜಿ. ದಾದಿನಕುಲ್ಲ ಮೆಕ್ಸಿಕೋಡ ಸಮ್ಮೇಳನದ ಸಮಾಚಾರನು ಬಾಪ್ತಾದಾಗ ತೆರಿಪೇರು. ಎಡ್ಡೆಂಡು ವಿಜ್ಞಾನದ ಕುಲಂತೂ ಕಾರ್ಯುಡೆ ಉಪಯೋಗ ಮಲ್ತೊಂದುಲ್ಲೇರು ಪ್ರಯೋಗ ಮಲ್ಪನೆಟ್ಟು ವಿಜ್ಞಾನಿಲು ಬುದ್ಧಿವಂತಿರತ್ತೆ. ಅಂಚಾಂದು ಒರಿಯಾಂಡಲ ಎಡ್ಡೆ ಯೋಗಿಯ ಅಂಚೆನೆ ಪ್ರಯೋಗಿ ಆದ ಬುಡ್ಡು ಎರಡ ಅತಿ ಮಲ್ಲ ಮೈಕ್ ಕಾರ್ಯನು ಮಲ್ಪುಂಡು. ಲಾಸ್ ಏಂಜಲೀಸ್ ಭೂಕಂಪ ಪೈದಂಡು ಈ ಸಮಯದ ತೀವ್ರಗತಿದ ಚಿಹ್ನೆಯನ್ನು ಸಮಯದ ಸಮಯಡು ಪ್ರಕೃತಿಲ ತೊಯ್ಪವುಂಡು. ಎಡ್ಡೆ ವಿಷಯ. ಅವ್ಯಕ್ತ ಬಾಪ್ತಾದನ ವ್ಯಕ್ತಿಗತ ವಾರ್ತಾಲಾಪ ಫಲದ ಇಚ್ಛೆನು ಬುರ್ದು ಶುಭ ಭಾವನೆದ ಬಿತ್ತನೆನು ಬಿತ್ತನೆ ಮಲ್ಪುನಗ ಬಿತ್ತನೆ ಮಲ್ತೊಂದು ಸಾಗಲಿ. ಬಾಪ್ತಾದನ ಮೂಲಕ ಸರ್ವ ಜೋಕ್ಲಿಗ್ ಈ ಸಂಗಮೆಗೊಟ್ಟು ವಿಶೇಷವಾದ ವಾ ಖಜಾನೆ ತಿಗದನು. ಖಜಾನೆಯಂತೂ ಅಪಾರವಾದುಂಡು ಆಂಡ ವಿಶೇಷವಾಯಿನ ಖಜಾನೆ ಕುಶಿತ ಖಜಾನೆ ಅದುಂಡು. ಅಂಚಂದು ಕುಶಿತ ಖಜಾನೆ ಏತೊಂಜಿ ಶ್ರೇಷ್ಠವಾದುಂಡು. ಇನ್ನೇನು ಸದಾ ಜೊತೆಟು ದಿಯೋನೊಂದುಲ್ಲರ ಅತ್ತು ಕೆಲವೊಂದು ಸರಿ ಪರ್ತದು ಪೋಪುಂಡೆ ಅತ್ತಂಡ ಪರತದು ಪೋಪುಂಡೆ. ಏಪ ಏಪಾಂಡಲ ಅಪಾರ ಖಜಾನೆ ತಿಕ್ಕುದುಪ್ಪುಂಡು ಐತ ಮಿತ್ತು ಪ್ರತಿ ಸಮಯಡ್ಲ ಖುಷಿನ ಕಾರ್ಯಡು ಉಪಯೋಗ ಮಲ್ಪುಡತ್ತೆ. ಜನಕುಲು ಖಜಾನೆ ಇಂದೇಕಾದ ಉಳಿತಾಯ ಮಲ್ತು ದೀಪೇರು ದೇಪಂಡ ಸಮಯಡು ಕಾರ್ಯಡು ಉಪಯೋಗವಾದುಪ್ಪುಂಡು ಆಂಡ ತಮ್ಮ ಪಂಡ ನಿಕುಲ್ನ ಕೈತಲಂತೂ ಅಪಾರವಾದುಂಡತ್ತೆ. ಈ ಜನ್ಮದ ಪಾತೆರಂತೂ ಬುರ್ದು ಬುಡಿ ಆಂಡ ಮಸ್ತ್ ಜನ್ಮಡ್ಲ ಕುಶಿತ ಈ ಖಜಾನೆ ಜೊತೆ ಉಪ್ಪುಂಡು ಅಪಾರವಾದ ಉಪ್ಪುಂಡು ಐತ ಮಿತ್ತು ಉಪಯೋಗ ಮಲ್ಪಡತ್ತೆ. ಬಾಪ್ತಾದನ ದುಂಬುಲ ತೆರಿಪದೇರು ಪ್ರಾಣ ಪಾಡು ಅಂಡ ಖುಷಿ ಪೈರಬಲ್ಲಿ ಆಯ್ನೆಡ್ದವರ ಖುಷಿನ ಏಪಗುಲ ಬರಿಟು ದಿವಚ್ಚಿ ಐಟ್ ನಲ್ಲ ಮಹಾದಾನಿ ಆದುಂಡು. ದಯಪಂಡ ವರ್ತಮಾನ ಸಮಯಡು ಮಾತಲ ತಿಕ್ಕೊಂಡು ಆಂಡ ಸತ್ಯವಾಯಿನ ಖುಷಿ ತಿಕ್ಕೆರೆ ಸಾಧ್ಯ ಇಚ್ಚಿ. ಜನಕುಲು ಅಲ್ಪಕಾಲದ ಖುಷಿನು ಪ್ರಾಪ್ತಿ ಮಲ್ತೊನರಗಾದು ಏತೊಂಜಿ ಸಮಯ ಅಂಚೆನೆ ಕಾಸನ್ನು ಖರ್ಚು ಮಲ್ಪೇರು ಆಂಡಲ ಸತ್ಯವಾಯಿನ ಖುಷಿ ಸಿಕ್ಕುಚಿ. ಇಂಚಿನ ಅವಶ್ಯಕತೆ ಉಪ್ಪುನ ಸಮಯಡು ನಿಕುಲು ಜೋ ಆತ್ಮರೆಗ್ ಮಹಾದಾನಿ ಆವಡಾಪುಂಡು. ಏತೆ ಅಶಾಂತವಾಯಿನ ಆತ್ಮ ದುಃಖಿ ಆತ್ಮ ದುಪ್ಪಡು ಒಂಜಿ ವೇಳೆ ಅಕಲಿಗೆ ಖುಷಿತ ಅನುಭೂತಿ ಮಲ್ಪದು ಬುಡಿ ಎರಡ ಹೃದಯ ಅಂತರಾಳಡು ಏತೊಂಜಿ ಆಶೀರ್ವಾದನು ಕೊರುವೆರು. ಅವು ದಾತನ ಜೋಕುಲಾದುಪ್ಪರು ಐತ ಮಿತ್ತು ವಿಶಾಲ ಹೃದಯದು ಪಟ್ಟುಲೆ ಪಟ್ಟುನಿ ಬರ್ಪುಂಡತ್ತೆ. ಅಂಚಂದು ದಯಗೆ ಪಟ್ಟು ಜರು ಸಮಯನು ತೂವೊಂದುಲ್ಲರ ಹೃದಯರ್ದು ದಯೆ ಬರೋಡು. ಏರು ಅಶಾಂತಿ ದುಃಖಡು ತಿರುಗೊಂದುಪ್ಪೆರೋ ಅಕುಲು ತಮ್ಮ ಪರಿವಾರದ ಕುಲತ್ತೆ ಪರಿವಾರಗು ಸಹಯೋಗನು ಕೊರಡಾಪುಂಡು. ಅಂಚಂದು ವರ್ತಮಾನ ಸಮಯಡು ಮಹಾದಾನಿ ಆಯರೆಗಾದ ವಿಶೇಷವಾದ ದಯ ಹೃದಯದ ಗುಣನು ಸ್ವರೂಪಡು ಕನಲೆ. ತಮ್ಮ ಜಡಚಿತ್ರಳ ವರದಾನೋನೆ ಕೊರೊಂದುಪ್ಪುಂಡು. ಐತ ಮಿತ್ತ್ ನಿಕುಲು ಚೈತನ್ಯಡು ದಯ ಹೃದಯಾದ್ ಪಟ್ಟೊಂದು ಸಾಗಲೆ. ದೇಪಂಡ ಪರವಶ ಆತ್ಮಾದುಲ್ಲರತ್ತೆ ಏಪೊಗ್ಲ ಈ ರೀತಿ ಯೋಚನೆ ಮಲ್ಪೆರೆ ಬಲ್ಲಿ. ಮೊಕುಲಂತು ಕೇನ್ನಕುಲತ್ತು, ಮೊಕುಲಂತು ನಡಪುನಕುಲತ್ತು, ಈ ರೀತಿಯಾರ ಬಲ್ಲಿ. ದಯಾ ಹೃದಯಾದುಪ್ಪೊಡು ಅಂಚನೆ ಕೊರೊಂದು ಸಾಗಲೆ. ಭಾವನೆದ ಫಲ ತಿಕ್ಕುಂಡು ಪಂದು ಮಹಿಮೆ ಉಂಡು. ಐತ ಮಿತ್ತ್ ಭಲೆ ಆತ್ಮೋಡ್ಲ ಜ್ಞಾನದ ಬಗ್ಗೆ ಯೋಗದ ಬಗ್ಗೆ ಶುಭ ಭಾವನೆ ಇಜ್ಜಿಂಡಲ ಉಪ್ಪು. ಅಂಡ ತಮ್ಮ ಶುಭ ಭಾವನೆ ಅಕ್ಲೆಗ್ ಫಲನು ಕೊರ್ದು ಬಿಡ್ಪುಂಡು. ಈತ ಮಾತ ಸೇವೆ ಮಲ್ತಾವು ಅಂಡ ಫಲವಂತೂ ತಿಕ್ಕುದೇ ಹೆಜ್ಜಿ ಪಂದು ಯೋಚನೆ ಮಲ್ಪೊಚ್ಚಿ. ಅಂಡ ಫಲಲ ಒಂಜೇ ರೀತಿ ಉಪ್ಪುಜಿ. ಕೆಲವು ಸೀಸನ್ದ ಫಲವಾದುಪ್ಪುಂಡು, ಕೆಲವು ಸದಾಕಾಲದ ಉಪ್ಪುಂಡು. ಅಂಚಾಂದ್ ಸೀಸನ್ದ ಫಲ ಪ್ರತಿ ಸೀಸನ್ ಡೇ ಫಲ ಕೊರ್ಪುಂಡತ್ತೆ. ನಿಕುಲು ಶುಭ ಭಾವನೆನು ಬೀಜನು ಬಿತ್ತರು ಆತೆ ಒಂಜಿ ವೇಳೆ ಸೀಸನ್ದ ಫಲವಾದಿತ್ತಂಡ ಸೀಸನ್ ಡೇ ಬರ್ಪೇರು. ಅವೇ ರೀತಿ ತೂಲೆ ಹೊಳ ಅತ್ತಂಡ ತೋಟಡು ಕೆಲಸ ಮಲ್ಪೆರಂದಿತ್ತಂಡ ವಾ ಸೀಸನ್ ಆ ಫಲ ಬರ್ಪುಂಡು ಪಣ್ಣಾಗ ಅಕುಲು ಆ ರೀತಿ ಯೋಚನೆ ಮಲ್ಪುಜೆರು. ಆಜಿ ತಿಂಗೊಲ್ದ ಬೊಕ್ಕ ಬರ್ಪುಂಡು ಐನೆರ್ದವರ ಬೀಜನೆ ಬಿತ್ತುಜೆರು. ಅಂಚನೆ ನಿಕುಲು ಸಹ ಬೀಜನು ಬಿತ್ತೊಂದು ಸಾಗಲೆ. ಸಮಯಡು ಸರ್ವ ಆತ್ಮಲ ಜಾಗೃತ ಆದೆಪ್ಪೊಡು. ತಮ್ಮ ದಯಾ ಭಾವನೆ ಶುಭ ಭಾವನೆದ ಫಲಲ ಅವಶ್ಯವಾದ ಕೊರ್ಪುಂಡು. ಒಂಜಿ ವೇಳೆ ಏರೇ ವಿರೋಧ ವ್ಯಕ್ತಪಡಿಸವರು ಪಂಡಿತ್ತನಲ್ಲ ನಿಕುಲು ತಮ್ಮ ದಯಾ ಭಾವನೆಯಂತೂ ಬುಡೊಚ್ಚಿ. ಈ ವಿರೋಧ ಗ್ಲಾನಿ ಪಾತೆರ ಮಾತಲ ಗೊಬ್ಬರದ ಕಾರ್ಯನು ಮಲ್ಪುಂಡು. ಆಯ್ತ ಮಿತ್ತು ಗೊಬ್ಬರ ಸೇರ್ಪಡೆ ಆಪುಂಡು ಪಂಡಿತ್ತಂಡ ಎಡ್ಡೆ ಫಲ ಬರ್ಪುಂಡು. ಏತು ಗ್ಲಾನಿನ ಕೊರ್ಪೆರು ಪಂಡ ನಿಂದನೆ ಅಪಮಾನ ಕೊರ್ಪೆರೋ ಆತು ತಮ್ಮ ಗುಣಗಾನ ಮಲ್ಪೇರು. ಆಯ್ನೆದವರ ಪ್ರತಿ ಒಂಜಿ ಆತ್ಮಗುಲ ದಾತ ಅದು ಕೊರೊಂದು ಸಾಗಲೆ. ಎಡ್ಡೆ ಬಂದು ಒತ್ತೊಂಡೆರಡ ಕೊರ್ಲೆ ಪನ್ಪುನಂಚಾಯರ ಬಲ್ಲಿ. ಇಂದು ಅಂತೂ ದೆತೊನುನ ಆದುಂಡು. ಅಕುಲು ಎಡ್ಡೆನೆ ಪನಡು ಎಡ್ಡೆಕುಲು ಪಂದು ಒತ್ತೊನ್ನಗ ಕೊರ್ಪೆ ಪನ್ಪುನಂಚ ಇಚ್ಚೆನು ದೀವನಂದೆ ಉಪ್ಪುನಕಲೆಗ್ ಪನ್ಪೆರು ದಾತನ ಜೋಕುಲು. ಮಾಸ್ಟರ್ ದಾತ ಭಲೆ ವೃತ್ತಿದ ಮೂಲಕ ಪ್ರಕಂಪನದ ಮೂಲಕ ವಾಣಿದ ಮೂಲಕ ಅಂಡಲ ಕೊರೊಂದು ಸಾಗಲೆ. ಈತ ಸಂಪನ್ನವಾದುಲ್ಲರತ್ತೆ ಮಾತಾ ಖಜಾನೆ ಉಂಡು. ಡಬಲ್ ವಿದೇಶಿನ ತೂವೊಂದು ಬಾಪ್ತಾದ ಡಬಲ್ ಖುಷಿಯಾದುಪ್ಪೇರು. ದಾಯೆಗ್ ಡಬಲ್ ಪುರುಷಾರ್ಥ ಮಲ್ಪೇರು. ಒಂಜಿ ತಮ್ಮ ರೀತಿ ಪದ್ಧತಿನ ಪರಿವರ್ತನೆ ಮಲ್ತೊನ್ನಿಟ್ಲ ಪುರುಷಾರ್ಥ ಮಲ್ಪೇರು. ಉಮ್ಮಂಗ ಉತ್ಸಾಹದ ಮೆಜಾರಿಟಿ ಎಡ್ಡೆ ಎಡ್ಡೆ ಉಂಡು. ಇಂದೇನು ಬಾಪ್ತಾದ ತೂವೊಂದುಪ್ಪೇರು. ಒಂಜಿ ವೇಳೆ ಕೆಲವೊಂದು ಸರಿ ಒಲವು ಉತ್ಸಾಹ ಮಧ್ಯ ಮಧ್ಯಡು ಏರುಪೇರ ಅಂಡ ವಿಧಿನ ಇನಿ ತೆರಿಪದೇರು. ಸಮಾವೇಶ ಆದು ಬಿಡ್ಲೆ, ಸ್ನೇಹೋಡು ಜಕೆಲಿಡು ಗುಪ್ತವಾದ ಬಿಡ್ಲೆ. ಐದು ಬೊಕ್ಕ ಮಾಯೆ ಬರ್ಪುಣನೇ ಇಜ್ಜಿ. ಇಂದು ಅಂತೂ ಸಹಜ ಅದು ಉಂಡತ್ತೆ. ಬೀಜ ರೂಪ ಆಪುನೆಟ್ಟು ಪರಿಶ್ರಮ ಆದುಪ್ಪುಂಡು. ಆಂಡ ಇಂದಿಟ್ಟು ಪರಿಶ್ರಮ ಇಜ್ಜಿ ಬೊಕ್ಕ ಎಂಚಿನನೇ ಬರಂದೆ ಉಪ್ಪು. ಆಂಡ ಸ್ನೇಹೋಡು ಸಮಾವೇಶ ಆಪುಣೆ ಅಂತೂ ಬರ್ಪುಂಡತ್ತೆ. ಅತ್ತಂಡ ಇಂದು ಕಷ್ಟ ಆಪುಂಡೆ. ಅಂಚಾಂದು ಇಂದೇನು ಮಲ್ಪುಲೆ. ಇತ್ತೆ ಕಷ್ಟ ಪನ್ಪುನ ಶಬ್ದನು ಪಂಡ್ರೆ ಬಲ್ಲಿ. ತೀರ್ಥಗ್ ಬರ್ಪರ್ ಪಂಡಿತ್ತಂಡ ಎಲ್ಲಿ ಆಯ್ನ ವಸ್ತುಲ ಮಲ್ಲಾದು ತೋಜುಂಡು. ಮಿತ್ತು ಪೋಯರ್ಡ ಮಲ್ಲ ವಸ್ತು ಸಹ ಎಲ್ಲಿ ಆದುಪ್ಪುಂಡು. ಪರಿಸ್ಥೆಯಾದುಲ್ಲರ ಅತ್ತು ಸಾಧಾರಣ ಮಾನವಾದುಲ್ಲರ. ಪರಿಸ್ಥೆಲು ಒಲ್ಪೊಪ್ಪೆರು ಮಿತ್ತುಪ್ಪೆರತ್ತೆ ಅತ್ತು ತೀರ್ತು ಬರ್ಪೆರೆ. ಅಂಚಾಂದು ನಿಕುಲು ದ್ಯಾಗ್ ತೀರ್ತು ಉಂತುದು ಬಿಡ್ಪಾರು ಇಷ್ಟವಾದುಪ್ಪುಂಡೆ. ಕೆಲವೊಂದು ಸರಿ ಮನಸ್ಸಾಪುಂಡೆ ಹೆಜ್ಜಿ ಬೊಕ್ಕ ದ್ಯಾಗ್ ಬರ್ಪಾರು. ಬಾಬನ ಸಂಗೊನು ಬುಡ್ನಗಲೆ ತೀರ್ತು ಬರ್ಪಾರು. ಅಂಚಾಂದು ಡಬಲ್ ವಿದೇಶಿಲೆಗ್ ಡಬಲ್ ಪುರುಷಾರ್ಥದ ಪ್ರತ್ಯಕ್ಷ ಫಲದ ಡಬಲ್ ಅವಕಾಶ ಉಂಡು. ಇಂದೆತ ಲಾಭನು ಪಡೆಯಲೆ. ಈ ವರ್ಷಡು ಎಂಚಿನ ಮಲ್ಪರು ಡಬಲ್ ಸೇವೆ ಮಹಾದಾನಿ ವರದಾನಿ ಆವಂದುಲ್ಲರ. ಅತ್ತಂಡ ಸ್ವಯಂ ಬಾಬನ ಎದುರುಡು ಪನ್ಪರು ಶಕ್ತಿ ಕೊಡ್ದು ಬುಡಿ. ಬೇತೆಕ್ಲೆಗ್ಲ ಶಕ್ತಿನ ಕೊರ್ಲೆ. ಸಾಹಸ ದೀಪನೆಟ್ಟು ಅಂಕೊನು ಪಡೆಲೆ. ಎಡ್ಡೆ ವಿಷಯ ಇತ್ತೆ ತೀವ್ರಗತಿದ ಪುರುಷಾರ್ಥ ಮಲ್ತದು ದುಂಬು ರಾವೊಂದು ಸಾಗಲೆ. ವರದಾನ ಕುಶಿತ ಖಜಾನೆರ್ದು ಸಂಪನ್ನಾದ ಸದಾ ಖುಷಿಯಾದುಪ್ಪುನಂಚಿನ ಅಂಚನೆ ದಾನನಿ ಕೊರ್ಪುನಂಚಿನ ಮಹಾದಾನಿ ಭವ. ಸಂಗಮೆಗೊಟ್ಟು ಬಾಪ್ತಾದ ಮಾತೆರ್ದಲ ಮಲ್ಲ ಕುಶಿತ ಖಜಾನೆನು ಕೊರ್ತೇರು. ಪ್ರತಿದಿನ ಅಮೃತ ವೇಳೆ ಕುಶಿತ ಒಂಜಿ ಪಾಯಿಂಟ್ ಬಗ್ಗೆ ಯೋಚನೆ ಮಲ್ಪುಲೆ ಬೊಕ್ಕ ಇಡೀ ದಿನ ಅವೇ ಖುಷಿಟುಪ್ಪರು. ಈ ರೀತಿ ಖುಷಿಟಿತ್ತಂದು ಬೇತೆಕಲೆಗ್ಲ ಸದಾ ಕುಶಿತ ದಾನ ಕೊರೊಂದುಪ್ಪುಲೆ. ಇಂದುವೆ ಮಾತೆರ್ದಲ ಮಲ್ಲದ್ಲ ಮಲ್ಲ ಮಹಾದಾನವಾದುಂಡು. ದೇಪಂಡ ಪ್ರಪಂಚಡು ಮಸ್ತು ಸಾಧನಗಳು ಇತ್ತುಂಡಲು ಸಹ ಆಂತರಿಕ ಸತ್ಯ ಅವಿನಾಶಿ ಖುಷಿ ಪೂಜಿ. ನಿಖಿಲ್ನ ಕೈತಲು ಕುಶಿತ ಭಂಡಾರ ಇತ್ತುಂಡ ದಾನ ಕೊರೊಂದು ಪೋಲೆ. ಇಂದುವೆ ಮಾತೆರ್ದಲ ಮಲ್ಲ ಉಡುಗೊರೆಯಾದುಂಡು. ಸ್ಲೋಗನ್ ಮಹಾನ್ ಆತ್ಮದ ಪರಮ ಕರ್ತವ್ಯವಾದುಂಡು ಉಪಹಾರ, ದಯೆ ಬೊಕ್ಕ ಕ್ಷಮೆ. ಅಚ್ಚ, ಓಂ ಶಾಂತಿ.